ಪಂಡ ಇನ್ನಿತ ವಿಡಿಯೋದ ಉದ್ದೇಶದಾದ ಪಂಡ ಇಂಕ ಮಸ್ತ್ ಜನ ಕಮೆಂಟ್ ಮಾಲ್ತು ಕೇನೊಂದುಲ್ಲೆರ್ ಬ್ರೋ ಒಂಜಿ ಎಡ್ಡೆ ಮೈಲೇಜ್ ಕೊರ್ಪುನ ಎಡ್ಡೆ ಕಂಫರ್ಟ್ ಇಪ್ಪುನ ಲಾಂಗ್ ಡ್ರೈವ್ ಪೋಪುನಂಚಿನ ಒಂಜಿ ಡ್ರೈವರ್ಸ್ ಕಾರ್ ಓವಾನ್ಲ ಇತ್ತನ ಪನ್ಲೆ ಅವಲ ಬಜೆಟ್ ಪ್ರೈಸ್ಗೆ ಸೆಕೆಂಡ್ ಹ್ಯಾಂಡ್ ದೆತೊಂಡ್ರ ಉಂಡು. ಸೊ ಸೆಕೆಂಡ್ ಹ್ಯಾಂಡ್ ದೆತೊಂಡ ವಾ ಗಾಡಿನ ರೆಕಮೆಂಡ್ ಮಲ್ಪರು ಬ್ರೋ ಆಲ್ಟೋ ಒಂಜಿ ಬುಡುದು. ಸೊ ಯಾನ್ ಎಕಡೆ ಪನ್ಲೆಗನೆ ಒಂಜಿ ಮಲ್ಲ ಮೇಜರ್ ಚೇಂಜಸ್ ಆಪುಂಡು ಈ ಗಾಡಿದ ಇಂಜಿನ್ 3 ಸಿಲಿಂಡರ್ 1000 cc ಮುಲ್ಪ ತೂಂಡ ಸಿ ಕಮ್ಮಿ ಸಿಲಿಂಡರ್ಸ್ ಕಮ್ಮಿ ಬಟ್ ಪರ್ಫಾರ್ಮೆನ್ಸ್ ಜಾಸ್ತಿ. ಲುಕ್ ವೈಸ್ ತುಯರ ಪೋಂಡ ಆ ಗಾಡಿ ಪೂರ ಮಸ್ತ್ ಪ್ರೀಮಿಯಂ ಲುಕ್ ಈ ಗಾಡಿಂದು 145/18 R13 ಆಕ್ಚುಲಿ ಅದು ಒರಿಜಿನಲ್ ಸೈಜ್ ಟೈರೇ ಪಾಡ್ದೇರಿ ಒಂದಕ್ಕೆ ಆಂಡ ದಾದ ಮಲ್ತೇರಿ ಪಂಡ ಮ್ಯಾಗ್ವಿಲ್ ಪಾಡ್ದೇರಿ ಯಾನ್ ಏಪಲ ಒಂಜಿ ಒವ್ವೇ ಗಾಡಿಲೆಗ್ ಮ್ಯಾಗ್ವಿಲ್ನ ರೆಕಮೆಂಡ್ ಮಲ್ಪುಜಿ ಏರೆ ಗಾಡ್ಲಾತಿ ಇತ್ತೆ ನಿಖಿಲ್ ದೇತೊನ್ಲ ಗಾಂಡಲಾತಿ ಖಂಡಿತ ಮ್ಯಾಗ್ವಿಲ್ ಪಾಡೊಡ್ಚಿ ನಾಪುಡು. ಬಟ್ ಒಂದೇಟ್ ಒಂಜಿ ಸ್ಪೆಷಾಲಿಟಿ ಉಂಡು ತುಲೆ ದೆಟ್ಟು ದಾದಂದು ಪಂಡ ಸ್ಪ್ಲಿಟ್ ಸೀಟ್ ಉಂಡು ತುಲೆ ರೆಡ್ ಸೀಟ್ನ್ಲ ಇತ್ತೆ ಈ ಸೀಟನ್ನು ಸಪ್ರೇಟ್ ಆದ ಫೋಲ್ಡ್ ಮಾಡ್ಪೊಲಿ ಈಜಂಡ ಈ ಸೀಟ್ನ ಸಪ್ರೇಟ್ ಆದ ಫೋಲ್ಡ್ ಮಾಡ್ಪೊಲಿ ದಾದ ಬೆನಿಫಿಟ್ ಒಂದು ಪಂಡ ಎಂಡ ಇಪ್ಪುನೆ ಈ ಗಾಡಿ ಬತ್ತದು LX5 ವರ್ಷನ್ ವ್ಯಾಗನ್ ಆರ್ ಉಪ್ಪುನಿ. ಸೊ ದೆಟ್ ಪವರ್ ವಿಂಡೋ ಫ್ರಂಟ್ ಮಾತ್ರ ರೆಡ್ ಬರ್ಪುಂಡು 2 ಡೋರ್ ಪವರ್ ವಿಂಡೋ ಮಾತ್ರ ಬೊಕ ಮಿರರ್ ಅಡ್ಜಸ್ಟರ್ ಪೂರ ಮುಲ್ಪದಾಲ ಬರ್ಪುಜಿ ಮ್ಯಾನುವಲ್ ಅದು ಪಿದೆ ಹಿಡ್ದು ಕೈ ಪಾರ್ದು ಅಡ್ಜಸ್ಟ್ ಮಾಡ್ತಾ ನೋಡು. ಹೋಲ್ಡರ್ಸ್ ಇಜ್ಜಿ ಡೋರ್ ಪೂರ ಮಸ್ತ್ ಮಲ್ಲ ಒಂದೇನ ಡೋರ್ ಏತು ಓಪನ್ ಆಪುಡುದುಲೆ ಏತು ದಪ್ಪದಾಗಲ್ಲ ಆರಾಮಾದ ಪೋಲಿ 90 ಡಿಗ್ರೀಸ್ ಇಜ್ಜಿ ಒಂಜಿ ದಾಲ ಇಜ್ಜಿ ಬಣ್ಣ ಒಂಜಿ 100 ಡಿಗ್ರಿ ಮುಟ್ಟ ಡೋರ್ ಓಪನ್ ಆಪುಂಡು ಏತು ಜಾಗ ಉಂಡು ತುಲೆ ಪಿದೆ ಇರ್ತೋ ಜವ್ಯಾನ್ ಮಸ್ತ್ ಮಲ್ಲ ಡೋರ್ ಏತು ದಪ್ಪದಾಗಲ್ಲ ಆರಾಮಾದ ಪೋದು ಕುಲ್ಲೊಲಿ ಪಿರವದ ಸೀಟ್ದ ಡೋರ್ ತುಲೆ ಏತು ಓಪನ್ ಆಪುಂಡು ತುಲೆ ಕಂಪ್ಲೀಟ್ 90 ಡಿಗ್ರಿ ಡೋರ್ ಓಪನ್ ಆಪುಂಡು ಏತ್ ಕಂಫರ್ಟೇಬಲ್ ಅದು ಏತ್ ಆರಾಮ ಅದು ಕುಲ್ಲೊಲಿನ ಪಂಡ ಲೆಕ್ಸುರಿಲೇ ಉಂಡು. ಒಂಜಿ ಆಲ್ಟೋ ದೆತ್ತೊಂದು ಪೆರಂದು ಪಂಡ ಮಿನಿಮಮ್ ದುವೆ ಮಾಡಲ್ ಗಾಡಿ ಸೇಮ್ ಪ್ರೈಸ್ ಇಪ್ಪುಂಡು ಒಂಜಿ 2.5 ಲಕ್ಷ. ಸೊ ಒಂದು 2012 ಮಾಡಲ್ ನಿಗ್ಲು 2012 ಮಾಡಲ್ ಆಲ್ಟೋ ದೆತ್ತಂಡರ್ಲ 2.5 ಲಕ್ಷ ಉಂಡು. ಆಲ್ಟೋದ ಕಂಫರ್ಟೇಬಲ್ಗಳ ಒಂದೇನ ಕಂಫರ್ಟೇಬಲ್ ಕಂಪೇರ್ ಮಾಡ್ತಾರ ಪಂಡ ಸೀರಿಯಸ್ ಅದು ಪಂಡ ಮೈಲೇಜ್ ಇಂದ ಪಂಡ ಏಪಲ ಇಂಚ ಪಂಡ ವೆಹಿಕಲ್ಡ್ ಡ್ರೈವರ್ನ ಮಿತ್ತೆ ಮ್ಯಾಕ್ಸಿಮಮ್ ಒಂಜಿ ಡಿಪೆಂಡ್ ಆದುಪ್ಪುಂಡು. ಬಿಕಾಸ್ ಎಂಕ್ ದಿಕ್ಕುನ ಮೈಲೇಜ್ ನನ್ನೋರಿಗೆ ದಿಕ್ಕುನ ಮೈಲೇಜ್ ಬುಕ್ಕರಿಗೆ ದಿಕ್ಕುಜಿ ಬಿಕಾಸ್ ಆಗ್ಲ ಪಾಡ್ನ ಗೇರ್ ಕ್ಲಚ್ ಬ್ರೇಕ್ ಎಕ್ಸಲರೇಷನ್ ಪ್ರತಿ ಒಂಜಿಲ ಡಿಪೆಂಡ್ ಆದುಪ್ಪುಂಡು. ಸೊ ಈ ಗಾಡಿದ ಬಗ್ಗೆ ಕಂಪ್ಲೀಟ್ ಆದ ಡೀಟೇಲ್ಡ್ ಅದು ತುಯ್ಯರಿತಾನೆ ನಿಗ್ಲಿಗೆ ಒಂಜಿ ಅಂದಾಜು ಬತ್ತುಪ್ಪುಂಡು. ಸೊ ಯೋಚನೆ ಮಲ್ಪ್ಲೆ ಒಂಜಿ 2 lakhs 2.5 lakhs ಒಂಜಿ ಆಲ್ಟೋ 2012 ತನ್ನ ಎಡ್ಡೆನ ಒಂಜಿ ಎಡ್ಡೆ ಮೈಲೇಜ್ ಕೊರ್ಪುನಂಜಿನ 3 ಸಿಲಿಂಡರ್ 1000 cc ವ್ಯಾಗನ್ ಆರ್ ತೊನ್ನ ಎಡ್ಡೆನ. ಹಲೋ ಫ್ರೆಂಡ್ಸ್, ಸ್ವಾಗತ ನಾನೊಂಜಿ ಹೊಸ ವಿಡಿಯೋಗು. ಎಸ್ ಇನಿತ ವಿಡಿಯೋ ದಾಯಿ ಯಾನು ಮಲ್ತೊಂದುಲ್ಲೆ ಅಂದ ಪಂಡ ಇನಿತ ವಿಡಿಯೋದ ಉದ್ದೇಶದಾದ ಪಂಡ ಇಂಕ ಮಸ್ತ್ ಜನ ಕಮೆಂಟ್ ಮಾಲ್ತು ಕೇನೊಂದುಲ್ಲೆರು ಬ್ರೋ ಒಂಜಿ ಎಡ್ಡೆ ಮೈಲೇಜ್ ಕೊರ್ಪುನ ಎಡ್ಡೆ ಕಂಫರ್ಟ್ ಇಪ್ಪುನ ಲಾಂಗ್ ಡ್ರೈವ್ ಪೋಪುನಂಚಿನ ಒಂಜಿ ಡ್ರೈವರ್ಸ್ ಕಾರ್ ಓವಾನ್ಲ ಇತ್ತನ ಪನ್ಲೆ ಅವಲ ಬಜೆಟ್ ಪ್ರೈಸ್ಗೆ ಸೆಕೆಂಡ್ ಹ್ಯಾಂಡ್ ದೆತೊಂಡ್ರ ಉಂಡು. ಸೊ ಸೆಕೆಂಡ್ ಹ್ಯಾಂಡ್ ದೆತೊಂಡ ವಾ ಗಾಡಿನ ರೆಕಮೆಂಡ್ ಮಲ್ಪರು ಬ್ರೋ ಆಲ್ಟೋ ಒಂಜಿ ಬುಡುದು ಇದು ಪಂಡದು ಕಮೆಂಟ್ ಮಾಡ್ತೀರಿ. ಸೊ ಅವಲ ಮಾರುತಿ ಕಂಪನಿದಾನೆ ಅದು ಇಪ್ಪಡು ದಯ ಪಂಡ ನಮ್ಮ ಕುಡ್ಲಡ್ ಮಾರುತಿ ಕಂಪನಿಗೆ ಇಪ್ಪನ ಡಿಮ್ಯಾಂಡ್ ಮಾರುತಿದ ಅಥೋರೈಸ್ಡ್ ಶೋರೂಮ್ಲೆಗೆ ಪೋಂಡ ತಿಕ್ಕುನಂಚಿನ ರೆಸ್ಪಾನ್ಸ್ ಬೇತೆ ಗಾಡಿ ತಿಕ್ಕುಜಿಂದ ಬಂದ್ಬಿಡಂಚಿನ ಒಂಜಿ ಸತ್ಯ ವಿಷಯ ಅಲ್ಲ ಆ್ಯಕ್ಚುಲ್ ಅದು ಅಂದುಲ. ಸೊ ಐಕ್ ಬೋರ್ಡ್ ಅದು ಯಾನಿನಿ ನಿಗ್ಲಿಗೆ ತೋಜಾರ ಕಂತನಂಚಿನ ಗಾಡಿ ಒಂದು ಪಂಡ ವ್ಯಾಗನ್ ಆರ್. ಅಯ್ಯೋ ವ್ಯಾಗನ್ ಆರ್ನು ತೋಜಾದು ಬಜೆಟ್ ಗಾಡಿ ಮೈಲೇಜ್ ಗಾಡಿ ಇಂದು ಪನೊಂದುಲ್ಲೆತ್ತ ಅವು ದಾಯ ಪನೊಂದುಲ್ಲೆ ಅಂದು ಪಂಡ ಈ ವಿಡಿಯೋ ನಿಗ್ಲು ತೂವೊಂದು ಪೋನ ಗೊತ್ತಾಪುಂಡು. ಸೊ ಈ ವಿಡಿಯೋನ ಕಂಪ್ಲೀಟ್ ಆತುಲೆ ಲಾಸ್ಟ್ ಮುಟ್ಟಲ ಎಡ್ಡೆ ಇನ್ಫಾರ್ಮೇಷನ್ ಉಂಡು ವ್ಯಾಗನ್ ಆರ್ದ ಹಿಸ್ಟ್ರಿದ ಬಗ್ಗೆ ತೆರಿಯೋನೊಳ್ಳಿ ಒವ್ವೇ ವಿಡಿಯೋ ಮಲ್ಪಗಲ ಒಂಜಿ ಗಾಡಿದ ಹಿಸ್ಟ್ರಿದ ಬಗ್ಗೆ ತೆರಿಯೊಂದು ವಿಡಿಯೋ ತುಯ್ಯರೊಂದು ಪಂಡ ಆ ಗಾಡಿದ ಬಗ್ಗೆ ಒಂಜಿ ಎಡ್ಡೆ ಐಡಿಯಾ ದಿಕ್ಕುಂಡು. ಇನಿ ಯಾನ ನಿಗ್ಲಿಗೆ ತೋಜಾಯರ ಪಿದಡ್ನಂಚಿನ ವ್ಯಾಗನ್ ಆರ್ ನಾರ್ಮಲ್ ವ್ಯಾಗನ್ ಆರ್ ಆತು ಇಂದೊಂಜಿ ವ್ಯಾಗನ್ ಆರ್ದ ಹಿಸ್ಟ್ರಿಡೆ ಒಂದು ಸಡನ್ ಅದೊಂಜಿ ಚೇಂಜಸ್ನ ಕಂತನಂಚಿನ 2000 ಸ್ಟಾರ್ಟ್ ಆಯ್ನ ವ್ಯಾಗನ್ ಆರ್ 2010 ಮುಟಲ ಬತ್ತುಂಡು. ಸೊ 10 ಮುಟಲ ಬತ್ತಿಬೇಕ ಸಡನ್ ಅದು ಇನ್ಸ್ಟೆಂಟ್ ಅದೊಂಜಿ ಚೇಂಜ್ ಆಯ್ನಂಚಿನ ಒಂಜಿ ವ್ಯಾಗನ್ ಆರ್ ಒಂದು ನನ್ನ ಹಿಸ್ಟ್ರಿದ ಬಗ್ಗೆ ಏನು ಪಂದು ಯಾನ್ ಹಿಸ್ಟ್ರಿದ ವಿಷಯ ಪಂದಾಗ ನಿಗ್ಲೆ ಕರೆಕ್ಟ್ ಆದ ಇನ್ನೊಂಜಿ ಡೀಟೇಲ್ಡ್ ಆದ ಪನ್ಪೆ. ಸೊ ಏರು ಮಾತ ಎನ್ನ ಚಾನಲ್ನ ಫಸ್ಟ್ ಟೈಮ್ ತೊಗೊಂದುಲ್ಲರ ನಿಗ್ಲು ಒಂಜಿ ದಾದ ಬೇಲೆ ಮಲ್ಪಲೆ ಪಂಡ ಫೇಸ್ಬುಕ್ ತೊಗೊಂಡಿತ್ರ ಒಂಜಿ ಫಾಲೋ ಮಲ್ತೊನ್ಲೆ ಅಂಚನೆ ಯೂಟ್ಯೂಬ್ ತೊಗೊಂಡಿತ್ರ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂದೆಟ್ಟು ದಾದ ಆಪಣ ಪಂಡ ಇಂಕೊಂಜಿ ಮೋಟಿವೇಶನ್ ದಿಕ್ಕುಂಡು ಒಂಜಿ ಬಡ ಯೂಟ್ಯೂಬರ್ಗು ಒಂಜಿ ತುಳುನಾಡ್ದ ಒಂಜಿ ಯೂಟ್ಯೂಬರ್ಗ್ ನಮ್ಮ ತುಳುನಾಡ್ದಗ್ಲು ಸಪೋರ್ಟ್ ಮಲ್ತಿಂಡ ಏರ್ ಮಲ್ಪೇರು. ಸೊ ನಿಗ್ಲಿಗೆ ಇಂಚಿನ ಇನ್ಫಾರ್ಮೇಷನ್ ಬೇತೆ ಏರ್ಲ ಕೊರೊಂದಿಜ್ಜೆರೆ. ಸೊ ಸೆಕೆಂಡ್ ಹ್ಯಾಂಡ್ ವೆಹಿಕಲ್ಸ್ಡ್ ಯಾನು ಇನಿ ರೆಕಮೆಂಡ್ ಮಲ್ಪೆರ ಫಿದರ್ನಂಚಿನ ಈ ವ್ಯಾಗನ್ ಆರ್ದ ವಿಷಯನು ಕಂಪ್ಲೀಟ್ ಆದ ಹಿಸ್ಟ್ರಿ ಒಟ್ಟಿಗೂ ಪಾತೆರಂದು ಪೋಯಿ ಬಲೆ ಶುರು ಮಲ್ಪಗ ವಿಡಿಯೋನು.
ನಮ್ಮ ಒಬ್ಬೇ ಗಾಡಿನ ರಿವ್ಯೂ ಮಾಡ್ತಾಗಲ್ಲ ಇನ್ನು ಹಿಸ್ಟ್ರಿದ ಬಗ್ಗೆ ತೆರಿಯೋನೆ ಮಸ್ತ್ ಇಂಪಾರ್ಟೆಂಟ್ ಆದ ದಯಪಂಡ ಬಾಕಿದ ರಿವ್ಯೂವರ್ ಲೆಕ್ಕನೆ ಖಾಲಿ ಗಾಡಿದ ಬಗ್ಗೆ ಐನ ಸ್ಪೆಸಿಫಿಕೇಶನ್ದ ಬಗ್ಗೆ ಪಂಪನಿ ಮಾತ್ರ ಆಯ್ತು ಆ ಗಾಡಿದ ಹಿಸ್ಟ್ರಿದ ಬಗ್ಗೆ ಪಂಡೆ ಅಂತ ಪಂಡ ಒಂಚೂರು ಜನಗಳಿಗೆ ಜಾಸ್ತಿ ಮಾಹಿತಿ ತಿಕ್ಕೊಂಡು ಅಂದ್ರೆ ಕೆಲವುದಕ್ಕೆಲ್ಲ ಪೂರ ಗಾಡಿಲಿ ಇಪ್ಕೊಂಡು ಎನ್ನ ಗಾಡಿದ ಬಗ್ಗೆ ಇಂಚಿನೆಲ್ಲ ಒಂದು ಇನ್ಫಾರ್ಮೇಷನ್ ಇತ್ತು ನಮ್ಮ ಒಂದು ತುಳುನಾಡದ ಜನಗಳಿಗೆ ತಿಕ್ಕಂದು ಮಾಡ್ಬೇಕೋಸ್ಕರ ಏನು ಪಂಪೆ ಸೊ ಅಂಚನೆ ಇನ್ನು ವ್ಯಾಗನಾರ್ದ ಹಿಸ್ಟ್ರಿನ ಚೂರು ಪಾತ್ರಿಕ ಈ ಗಾಡಿ ಆ್ಯಕ್ಚುಲಿ ಅದು ಅಫಿಷಿಯಲ್ ಆದ 1999 ಲಾಂಚ್ ಆಪುಂಡು ಡಿಸೆಂಬರ್ 1100 cc ದೊಟ್ಟಿಗೆ ವ್ಯಾಗನಾರ್ನ್ಲ MPFI ಇಂಜಿನ್ ದೊಟ್ಟಿಗೆ ಲಾಂಚ್ ಮಲ್ಪೇರು ಬುಕ್ ಒಂಜಿ ದಾದ ಪಂಪನಿ ಬಂಡ ಅಫಿಷಿಯಲ್ ಆದ ಒಂಜಿ ಗಾಡಿನ ಮಾರುತಿದಾಗಲೇ MPFI ಇಂಜಿನ್ ದೊಟ್ಟಿಗೆ ಲಾಂಚ್ ಮಾಡ್ತಿರೋದು ಬಂಡ ಐಕ್ ಫಸ್ಟ್ ಗಾಡಿ ವ್ಯಾಗನಾರೇ ಅದು ಉಪ್ಪುಂಡು ನಿಕ್ಲು ಯೋಚನೆ ಮಾಡಿ ಅಪ್ಪಾಗ ಬರೋದಿತ್ತನ ಪ್ರತಿಯೊಂದು ಗಾಡಿಲಿ ಕಾರ್ಬೊರೇಟರ್ ಅದೇ ಸ್ಟಾರ್ಟ್ ಮಾಲ್ತುಪ್ಪೇರು ಬುಕ್ಕ ಇನ್ನು MPFI ಇಂಜಿನ್ ಅದು ಕನ್ವರ್ಟ್ ಮಾಲ್ತುಪ್ಪೇರು ಇತ್ತೆ ಎಕ್ಸಾಂಪಲ್ಗೆ ದೇತೊಂಡ ಓಮ್ನಿ ಉಂಡು 800 ಉಂಡು ಅಂಚನೆ ಝೆನ್ ಉಂಡು ಎಸ್ಟೀಮ್ ಉಂಡು ಮಸ್ತ್ ಕಾರ್ಲು ಬಟ್ ವ್ಯಾಗನಾರ್ ಎಂಚಾದ ಮಂಡ ಲಾಂಚ್ ಆನಗನೆ MPFI ಇಂಜಿನ್ದ ಒಟ್ಟಿಗೆ ಲಾಂಚ್ ಆಂಡ್ ಫಸ್ಟ್ ಗಾಡಿ ಬರ್ತದು 1100 cc 64 BHP ದೊಟ್ಟಿಗೂ 84 Nm ಟಾರ್ಕ್ ದೊಟ್ಟಿಗೂ ಐನ್ ಫಸ್ಟ್ ಲಾಂಚ್ ಮಾಡ್ತೀರಿ 2006 ಮುಟ್ಟಲ್ಲ ಒವ್ವೇ ಫೇಸ್ ಲಿಫ್ಟ್ನು ಮಾಲ್ತಿದ್ದೀರಿ ಒಂಜೇ ಶೇಪ್ಡ್ ಬರೋದಿತ್ತನ ಗಾಡಿ ಬುಕ್ಕ 2006 ಒಂಜಿ ಎಲ್ಲಿ ಚೇಂಜಸ್ ಪೂರ ಮಲ್ದು ಬೊಕ್ಕ ಒಂಚೂರು ಪವರ್ನು ಜಾಸ್ತಿ ಮಾಡ್ತಾರೆ 67 BHP 84 Nm ಟಾರ್ಕ್ನ ಪಾಡ್ದು ಕುಡೊಂಜಿ ವರ್ಷನ್ ಐಟ್ ರಿಲೀಸ್ ಮಾಡಿದ್ರೆ ಅವಳ ಸೇಮ್ 1100 cc ವಾ ವ್ಯತ್ಯಾಸ ಇಜ್ಜಿ ಇಂಜಿನ್ ಒವ್ವೇ ಒಂಜಿ ಚೂರ್ಲ ಮಾಡಿಫಿಕೇಶನ್ ಮಲ್ಪಂದೆ ಸೇಮ್ ಅವೇ ಗಾಡಿನೂ ಚೂರು ಎಲ್ಲೆಲ್ಲ ಚೇಂಜಸ್ನು ಪೂರ ಮಾಲ್ತು ಕೂಡ ಬುಡಿಯೇರು ಸೊ 2010 ಮುಟ್ಟಲ್ಲ ಐದು ಬುಕ್ಕ ಒವ್ವೇ ಒಂಜಿ ಫೇಸ್ ಲಿಫ್ಟ್ ಮಲ್ತಿಜೇರಿ 2010 ಮಲ್ಲ ಒಂಜಿ ಫೇಸ್ ಲಿಫ್ಟ್ ಆದ ಬತ್ತನ ಗಾಡಿ ಒವ್ವೊಂದು ಪಂಡ ಯಾನ ನಿಗ್ಲೆಗಿ ನೀ ತೋಜಾಯರಪಿದ ನಂಚನ ಈ ವ್ಯಾಗನ್ ಆರ್ ಉಂದೆಟ್ಟು ಕುಡೊಂಜಿದಾದ ಸ್ಪೆಷಾಲಿಟಿ ಇಂದು ಪಂಡ ಐನೆ ಯಾನ ಇಂಜಿನ ವಿಷಯ ಪನ್ನಗ ಪನ್ಪೆ ಈ ಗಾಡಿಟ ಮಸ್ತ್ ಮೇಜರ್ ಚೇಂಜಸ್ ಮಾಲ್ತೇರಿ ದಾದಾದ ಮಂಡ ಅದನ್ನ ಫುಲ್ ಕಂಪ್ಲೀಟ್ ಆದ ಫೇಸ್ ಲಿಫ್ಟ್ ಮಾಲ್ತೇರಿ ದಿನ ಶೇಪೇ ಕಂಪ್ಲೀಟ್ ಚೇಂಜ್ ದುಂಬು ಬರೋಂತನ ವ್ಯಾಗನ್ ಅವ್ರದ ಯಾನೊಂಜಿ ಫೋಟೋ ಪಾಡುವೆ ನಿಗ್ಲಿಕ್ಕೆ ಅಪ್ಪಾಗ ಡೌಟ್ ಕ್ಲಿಯರ್ ಆಪುಂಡು ಸೊ ಆ ಈ ಗಾಡಿಗಳ ಸೈಜ್ ವೈಸ್ ಆದಿಪಡು ಪ್ರತಿ ಒಂಜೆಟ್ಲ ಫುಲ್ ಚೇಂಜ್ ಮಾಡ್ತೇರಿ ಇಂಟೀರಿಯರ್ ಎಕ್ಸ್ಟೀರಿಯರ್ ಇರ್ದು ಪಾತದ ಇಂಜಿನ್ ಮುಟ್ಟಲ್ಲ ಚೇಂಜ್ ಮಾಡ್ತೇರಿ ಫಸ್ಟ್ ಇಂಜಿನ್ ಚೇಂಜ್ ಆಂಡ್ ಈ ಗಾಡಿದ ಇಂಜಿನ್ ಹಿಡಿದು ಬೊಕ್ಕ ಮಾರುತಿಗಳ ಒಂಜಿ ಹೊಸ ಫೇಸ್ ಮಂಡ ಹೊಸ ಫೇಸ್ ಸ್ಟಾರ್ಟ್ ಆಂಡ್ ಇಂಜಿನ್ ವಿಷಯ ಒಂಜಿ ಮಲ್ಲ ಒಂಜಿ ಚೇಂಜಸ್ ಮಾಡ್ದೇರಿ ಆ ಚೇಂಜಸ್ ಆದ ಇಂಜಿನ್ ತೋ ಜನಗೆ ಅಂತ ಪಂಪ ಬಲಿ ಸೊ ಯಾನಿಗೆ ಎಕಡೆ ಪನ್ಲೆಗನೆ ಒಂಜಿ ಮಲ್ಲ ಮೇಜರ್ ಚೇಂಜಸ್ ಆಪುಂಡು ಈ ಗಾಡಿದ ಇಂಜಿನ್ 3 ಸಿಲಿಂಡರ್ 1000 cc ಎಸ್ ಮಾರುತಿದಾಗಲ್ನ 1000 cc ಇಂಜಿನ್ ಎಸ್ ಈ 1000 cc ಇಂಜಿನ್ದ ಬಗ್ಗೆ ಎಲ್ಲ ನಮ್ಮ ಒಂಜಿ ಚೂರು ಎಕ್ಸ್ಪ್ಲೇನ್ಡ್ ಆದ ಪಾತಿರಡ ಆಪುಂಡು ದಾಯಪಂಡ ಐಕ್ ದುಂಬು ಪೂರ ಬರೋದಿತ್ತನ ನಮ್ಮ ಮಾರುತಿದಾಗಲ್ನ ಗಾಡಿ 4 ಸಿಲಿಂಡರ್ ಇಂಜಿನ್ಲೆ ಬರೋದಿತ್ತನ ಹೆಚ್ಚಾದ 3 ಸಿಲಿಂಡರ್ ದೊಟ್ಟಿಗೆ 800 cc ಬರೋದಿತ್ತಂದು ಸೊ 1000 cc ನಮ್ಮ ಅಪ್ಡೇಟ್ ಆಗಿರೋದು ಪಂಡ ಮಾರುತಿದಾಗಲ್ನ ಆ ಫಸ್ಟ್ ಅಪ್ಡೇಟ್ ಒಲ್ಪ ಆಗಿರೋದು ನಮ್ಮ ತೆರೆ ನೋಡಾಪುಂಡು ಸೊ ಮಾರುತಿದಾಗಲ್ನ ಒಂಜಿ ಸ್ಟಾರ್ ಅಂತ ಪಂಪಂಚಿನ ಒಂಜಿ ವೆಹಿಕಲ್ ಬರೋದಿತ್ತು 2008 ಮಸ್ತ್ ಜನಕ್ಕೆ ಗೊತ್ತಿಪ್ಪು ಡೌಟ್ ಇತ್ತನ ಯಾನು ಮುಲ್ಪ ಒಂಜಿ ಫೋಟೋ ಮೆನ್ಷನ್ ಮಾಡ್ತುಪ್ಪೆ ಸೊ ಆ ಗಾಡಿನ ತೂಲೆ ಆ ಗಾಡಿ ಮಾರುತಿದಾಗಲಿಗೆ ಮಲ್ಲ ಸಕ್ಸಸ್ ಕೊರ್ಜಿ ಮಸ್ತ್ ರೀಸನ್ಸ್ ಇಪ್ಪು ಎಂಕೆ ಪರ್ಸನಲ್ ಆದ ಆ ಗಾಡಿನ ತೂನಾಗ ಒಂಜಿ ಆ ಲುಕ್ ವೈಸ್ ಮಲ್ಲ ಲೈಕ್ ಆಪುಜಿ ಸೊ ಆ ಗಾಡಿ ನಮ್ಮ ಇಂಡಿಯಾಡ್ ಏರಿಯಾಗಳ ಆತ ಮಲ್ಲ ಲೈಕ್ ಆಯ್ಜಿ ಕುಡ್ಲಡೆ ಕೆಲವುದಾಗಲಿ ತೂವಂದೇ ಬರ್ಲ ಚಾನ್ಸ್ ಉಂಟು ಸ್ಟಾರ್ ವೆಹಿಕಲ್ನ ಸೊ ಆ ಗಾಡಿಗೆ ಒಂದು ಮಾಲ್ತನ ಇಂಜಿನ್ 1000 cc ಸೇಮ್ 66.1 BHP 90 Nm ಟಾರ್ಕ್ನು ಪಾಡ್ದು ಈ ಇಂಜಿನ್ ಫಸ್ಟ್ ಐಕ್ ಪಾಡ್ದು ಲಾಂಚ್ ಮಾಡ್ತೀರಿ 2008 ಬಟ್ ಅವು ಗಾಡಿ ಮಾರುತಿ ಕಂಪನಿಗೆ ಮಲ್ಲ ಸಕ್ಸಸ್ ಕೊರ್ಜಿ ಸೊ ಸಕ್ಸಸ್ ಕೊರ್ಜಿ ಪನ್ನಗ ಎಡ್ಡೆ ಇಂಜಿನ್ ಒಂಜಿ ಗಾಡಿಗೆ ಪಾಡ್ದು ಸಕ್ಸಸ್ ಕೊರ್ಜಿ ಆ ಇಂಜಿನ್ ಬೇತೆ ಹೋವಾನ್ಲ ಒಂಜಿ ವೆಹಿಕಲ್ಗೆ ಪಾಡ್ಕಾಂದ್ ಬಂದು ರೆಡ್ ವೆಹಿಕಲ್ಗೆ ಆಕ್ಚುಲಿ ಅದು ಪಾಡ್ತೀರಿ ಒಂಜಿ ಆಲ್ಟೋ K10 ಗೊತ್ತುಪ್ಪು ನಿಗ್ಲಿಕ್ಕೆ ಇನ್ನೆಲ್ಲ ಒಂಜಿ ಫೋಟೋ ಡೌಟ್ ಇತ್ತು ನಾನು ಪಾಡುವೆ ಮೂಲ ಮೆನ್ಷನ್ ಮಾಡ್ಪೆ ವಾ ಗಾಡಿಯಿಂದ ನಿಗ್ಲಿಕ್ಕೆ ಒಂಜಿ ಕ್ಲಾರಿಟಿ ತಿಕ್ಕೆರಬಾರ್ದು ಐದು ಬೊಕ್ಕ ವ್ಯಾಗನಾರ್ ಸೊ ವ್ಯಾಗನಾರ್ಲ ಎಡ್ಡೆ ಸಕ್ಸಸ್ ಆದೇ ಬತ್ತುಂಡು ಆಲ್ಟೋ K10 ಮಸ್ತ್ ಸಕ್ಸಸ್ ಆಂಡ್ ಸೊ ಒಂಜಿ ಆವ್ರೇಜ್ ಮೈಲೇಜ್ ಸೊ ಆ ಟೈಮ್ ಇಡು ಫಸ್ಟ್ ವ್ಯಾಗನಾರ್ಗು ಈ ಇಂಜಿನ್ ಪಾಡ್ದು ಲಾಂಚ್ ಮಾಡಿ ಸೊ ಇತ್ತನಿಗ್ಲೆ ಒಂಜಿ ಕ್ಲಾರಿಟಿ ದಿಕ್ಕಿದಿಪ್ಪುಂಡು 1000 cc ಇಂಜಿನ್ದ ಬಗ್ಗೆ ಎಂಚ ಲಾಂಚ್ ಮಾಡ್ತೀರಿ ಸೊ ದಾಯ ಲಾಂಚ್ ಮಾಡ್ತೀರಿ ಎಂಚ ವ್ಯಾಗನಾರ್ಗು ಈ ಇಂಜಿನ್ ಬತ್ತಂದು ಬಂತ ಒಂಜಿ ಕ್ಲಾರಿಟಿ ನಿಗ್ಲೆ ಬತ್ತಿಪ್ಪುಂಡು ಸೊ ಇತ್ತೆ ವ್ಯಾಗನಾರ್ ಇಪ್ಪುನ ಈ ಇಂಜಿನ್ ಎಂಚ ಸಕ್ಸಸ್ ಕೋರೊಂದುಂಡು ಸೊ ಈ ಗಾಡಿದ ಬಗ್ಗೆ ಇತ್ತೆ ಪಾತ್ರೆಂದು ಹೋಯ್ಬಲಿ 1000 cc 3 ಸಿಲಿಂಡರ್ ಯಾವ ಬ್ರೋ ಒಂದು ಕೇಂದ್ರ 100% ಯಾವ ಇತ್ತೆ ಬರ್ಪುನ ಸ್ವಿಫ್ಟ್ಗೆ 1200 cc 3 ಸಿಲಿಂಡರ್ ಏತ್ ದಿನ ಸ್ಟೇಬಲ್ ಆದ ಉಂಟು ಬಂದ್ಮೇಲೆ ಪಂಡ್ರಾಬ್ ಇತ್ತದ ಟೆಕ್ನಾಲಜಿ ಪೂರ ಚೇಂಜ್ ಆತ
ದುಂಬುದ ಗಾಡಿದ ಇಂಜಿನ್ ರೂಮ್ ದಲ ಒಂಜಿ ಫೋಟೋ ಪಾಡ್ದು ಮೂಲು ಮಿತ್ ನಿಕ್ಲಿಗೆ ಡೌಟ್ ಕ್ಲಿಯರ್ ಆಯರಬೋಡದು ಬುಕ್ಕಂದು ಕಂಪ್ಲೀಟ್ ಆದ ಅಲ್ಯೂಮಿನಿಯಂ ಬಾಡಿ ಏತಿಯಲ್ಲಿ ಇಂಜಿನ್ ತುಲೆ ದುಂಬು ಬರಂದಿತ್ತನ 4 ಸಿಲಿಂಡರ್ ಇಂಜಿನ್ ಸಾಧಾರಣ ಅರ್ಧ ಇಂಜಿನ್ ದ ರೂಮನ್ನು ಕನ್ಸ್ಯೂಮ್ ಮಾಡ್ತೊಂದಿತ್ತಂದು ಈ ಗಾಡಿ ಫುಲ್ ಫ್ರೀ ಉಂಡುತ್ತಲೆ ಫುಲ್ ಫ್ರೀ ಇಪ್ಪು ಇಂಜಿನ್ ದೊಲೆ ಫುಲ್ ಖಾಲಿ ಜಾಗಲು ಏತ್ಲ ತೋಜೊಂದಿಲ್ಲ ಮಸ್ತ್ ಲೈಟ್ ವೈಟ್ ಇಂಜಿನ್ ಐಕ್ ಬೋಡಾದು ಈ ಗಾಡಿ ಕಂಪೆನಿಯ ಪನ್ಪುಂಡು 18.9 kmpl ಮೈಲೇಜ್ ತಿಕ್ಕೊಂಡು ಅಶ್ಯೂರ್ಡ್ ಆದೊಂದು ಕಂಪೆನಿ ಪನ್ಪುಂಡು ದಾಲೆಜ್ಜಿ ಪನ್ಲ ಒಂಜಿ ರಫ್ ಆದ್ ಒಂಜಿ 17 to 18 ಮೈಲೇಜ್ ಗ್ಯಾರಂಟಿ ತಿಕ್ಕೊಂಡು ಯಾವೊಂದು ಪನ್ಪೆ ಈತ ಮಲ್ಲ ಗಾಡಿ ಗೀತ ಒಂಜಿ ನಿಕ್ಲು ರಿಡ್ಸ್ ಪೆಟ್ರೋಲ್ ದೆತೊಂಡಾರು 1200cc 4 ಸಿಲಿಂಡರ್ ಗಾಡಿ ದೆತೊಂಡ ಅವು ನಿಕ್ಲಿಕ್ಕೆ ಮ್ಯಾಕ್ಸಿಮಮ್ ಪಂಡಲ ಒಂಜಿ 14 ಮೈಲೇಜ್ ಕೋರು ರಫ್ಲಿ ಮನೊಂದು ಲೇನ ಆತ ತಿಕ್ಕೊಂಡು ಡ್ರೈವರ್ಸ್ ನಮಿತ್ತು ಡಿಪೆಂಡ್ ಆಪುಂಡು ಏಪಲ ಮೈಲೇಜ್ ಇಂದ ಒಂದು ವಿಷಯ ಸೊ ಈ ಗಾಡಿ ನಿಕ್ಲಿಗೆ BHP 8 ಹಾರ್ಸ್ ಪವರ್ ಪ್ರೊಡ್ಯೂಸ್ ಮಾಡ್ಕೊಂಡು ಬಂಡ 67 ಹಾರ್ಸ್ ಪವರ್ ಪ್ರೊಡ್ಯೂಸ್ ಮಾಡ್ಕೊಂಡು ಅಂಚನೆ 90 ನ್ಯೂಟನ್ ಮೀಟರ್ ಟಾರ್ಕ್ ಪ್ರೊಡ್ಯೂಸ್ ಮಾಡ್ಕೊಂಡು ಆ ದುಂಬದ ಪ್ರೀವಿಯಸ್ ಗಾಡಿಲಿಗೆ 2 ವರ್ಷನ್ಗೆ ಕಂಪೇರ್ ಮಾಡ್ತಲ್ಲ ಮಸ್ತ್ ಜಾಸ್ತಿ ಮುಲ್ಪ ತೂಂಡ CC ಕಮ್ಮಿ ಸಿಲಿಂಡರ್ಸ್ ಕಮ್ಮಿ ಬಟ್ ಪರ್ಫಾರ್ಮೆನ್ಸ್ ಜಾಸ್ತಿ ಲುಕ್ ವೈಸ್ ತುಯರ ಪೋಂಡ ಆ ಗಾಡಿ ಇರ್ತು ಪೂರ ಮಸ್ತ್ ಪ್ರೀಮಿಯಂ ಲುಕ್ ಈ ಗಾಡಿ ತುಲೆ ಪಿದೈರ್ದು ತೂಂಡ ಬಾಡಿ ಸೈಜ್ ಲಾತೆ ಮಸ್ತ್ ಮಲ್ಲ ಗಾಡಿ ಈ ಗಾಡಿ ನಂಜಿ ಸ್ಪೆಷಾಲಿಟಿ ಉಂಡು ಡಿಕ್ಕಿಡಾದಿಪ್ಪು ಪಿರ ಬೂಟ್ಡಾದಿಪ್ಪು ಎದುರು ಇಂಟೀರಿಯರ್ ಆದಿಪ್ಪು ಯಾನ್ ಪ್ರತಿಯೊಂದಿನ ತೋಜಾವೆ ಫಸ್ಟ್ ನಮ್ಮದೆನ್ನ ವೀಲ್ನ ತೂಕ ಬಲೆ ಈ ಗಾಡಿಗೆ ಮ್ಯಾಗ್ವಿಲ್ ಪಾಡ್ದೆ ನನ್ನ ಫ್ರೆಂಡ್ ರಾಜೇಶ್ ಅಂತ ಮಾಡ್ಕೊಂಡ ಗಾಡಿಂದು 145/18 R13 ಆಕ್ಚುಲ್ ಅದು ಒರಿಜಿನಲ್ ಸೈಜ್ ಟೈರೇ ಪಾಡ್ದೇರು ಒಂದಕ್ಕೆ ಆಂಡದಾದ ಮಲ್ತೇರು ಬಣ್ಣ ಮ್ಯಾಗ್ವಿಲ್ ಪಾಡ್ದೇರು ಯಾನ್ ಏಪಲ ಒಂಜಿ ಒವ್ವೇ ಗಾಡಿಲೆಗೆ ಮ್ಯಾಗ್ವಿಲ್ನ ರೆಕಮೆಂಡ್ ಮಲ್ಪುಜಿ ಏರೆ ಗಾಡ್ಲಾತಿ ಇತ್ತೆ ನಿಖಿಲ್ ದೇತನ ಗಾಂಡಲಾತಿ ಖಂಡಿತ ಮ್ಯಾಗ್ವಿಲ್ ಪಾಡೊಡ್ಚಿ ಒರಿಜಿನಲ್ ವೀಲಿಗೆ ಒರಿಜಿನಲ್ ಟೈರ್ ಪಾಡ್ಲಿ ಐಟ್ ನಿಕ್ಲಿಗೆ ಜಾಸ್ತಿ ನಿಖಿಲ್ನ ಎಂಡ್ ಬಾಲ್ ಜಾಯಿಂಟ್ ಸಸ್ಪೆನ್ಷನ್ ಪೂರ ಜಾಸ್ತಿ ಟೈಮು ನಿಕ್ಲಿಗೆ ಬಾಳಿಕೆ ಬರ್ಕೊಂಡು ಸೊ ಅದೇನ ಗ್ರೌಂಡ್ ಕ್ಲಿಯರೆನ್ಸ್ ಬಗ್ಗೆ ಪಾತ್ರಿಕೈತೆ 165 mm ಗ್ರೌಂಡ್ ಕ್ಲಿಯರೆನ್ಸ್ ಉಂಡು ನೆಟ್ ಚೂರು ಕಮ್ಮಿ ಎಸ್ ಒಂಜಿ ಚೂರು ಕಮ್ಮಿಯಿಂದ ಅಪ್ಪ ದಾಯ ಬಂಡ ದಾಯ ಕಮ್ಮಿ ಮಲ್ತಿರೋದು ಬಂಡ ಮೇನ್ ರೀಸನ್ ದಾಯ ಆದು ಉಪ್ಪುಂದು ಯಾನ್ ಗೆಸ್ ಮಲ್ಪಿ ಬಂಡ ಈ ಗಾಡಿ ಮಸ್ತ್ ಹೈಟ್ ತುಲೆ ಯಾನ್ ಉಂತೆ ಅಂದ್ ಬಂಡ ಎನ್ನ ಹೈಟ್ ಗುಂಡಿ ಕಾರ್ ಮಸ್ತ್ ಹೈಟ್ ಗಾಡಿ ಸೊ ಬಲೆ ಒಂದೇನ ಬೂಟ್ನ ತೂದು ಬಾರ್ಕ ಬೂಟ್ ಡೇತ್ ಸ್ಪೇಸ್ ಉಂಡು ಒಂದೆಟ್ ಸೀಟ್ ಇಟ್ಲ ಒಂಜಿ ಪಿರವದ ಸೀಟ್ ಇಟ್ಲ ಒಂಜಿ ಬೇತೆ ಒಂಜಿ ಸ್ಪೆಷಲ್ ಐನಂಚಿನ ಒಂಜಿ ಫೀಚರ್ ಉಂಡು ತೋಜಾವೆ ಅನ್ನಿಗ್ಲಿ ವ್ಯಾಗನ್ ಅವ್ರದ ಬೂಟ್ ತೂವೊಂದು ಲೆಂಕ್ಲ ಈ ಗಾಡಿಡೆ ಬೂಟ್ ಹಿಡ್ದಾದ ಬಂಡ ಒಂಜಿ 341 ಲೀಟರ್ಸ್ ಆಫ್ ಬೂಟ್ ಸ್ಪೇಸ್ ಉಂಡು ಒಂದೆಟ್ 341 ಲೀಟರ್ಸ್ ಬೂಟ್ ಸ್ಪೇಸ್ ಒಂದೆಟ್ ಯಾವ ಬ್ರೋ ಓಕೆ ನಾನು ಬಂಡ ಎಸ್ ಓಕೆ ಬನ್ನೊಳ್ಳಿ ಮಸ್ತ್ ಜಾಸ್ತಿ ಬೂಟ್ ಸ್ಪೇಸ್ ಒಂದು ಬನ್ಪುಜಿ ಒಂದೆಡ್ತುಲೆ ಮಸ್ತ್ ಎತ್ತಾಡ್ ಉಂಡು ಬೊಕ್ಕ ದಾದಾಲ ಒಂಜಿ ವಸ್ತುಲೇನು ದೀಪುನಿ ದೆಪ್ಪುನಿ ಮಸ್ತ್ ಈಸಿ ಆಪುಂಡು ಇಂಚ ಬೂಟ್ ಸ್ಪೇಸ್ ಇತ್ತು ಅದು ಎನ್ನ ಒಂಜಿ ಫೀಲ್ ದಯಪಂಡ ಹೈಟ್ ಉಂಡು ನಂದು ಒಂಚೂರು ಕೆಲವು ಬ್ಯಾಗಿನ ಪೂರ ಕ್ಯಾರಿ ಮಾಡ್ತಾ ಒಂದೇತ ಮಿತ್ತು ದೀಪುನಿ ಚೂರು ಬಂಗ ಆಪುಂಡು ಬಟ್ ಒಂದೇತ ಒಂಜಿ ಸ್ಪೆಷಾಲಿಟಿ ಉಂಡು ತುಲೆ ದೆಟ್ಟು ದಾದಂದು ಬಂಡ ಸ್ಪ್ಲಿಟ್ ಸೀಟ್ ಉಂಡು ತುಲೆ 2 ಸೀಟ್ಲ ಇತ್ತ ಈ ಸೀಟನ್ನು ಸಪ್ರೇಟ್ ಆದ ಫೋಲ್ಡ್ ಮಾಡ್ಕೊಳ್ಳಿ ಈ ಜನ ಈ ಸೀಟನ್ನು ಸಪ್ರೇಟ್ ಆದ ಫೋಲ್ಡ್ ಮಾಡ್ಕೊಳ್ಳಿ ದಾದ ಬೆನಿಫಿಟ್ ಒಂದು ಬಂಡ ಓಲಾನ್ಲ ಲಾಂಗ್ ಟ್ರಾವೆಲ್ ಮಾಡ್ತಂದಿಲ್ಲ ಈ ಜನ 3 ಜನ ಪೋಂದಿಲ್ಲ ಅಂತ ಬಂಡ ಒಂಜಿ ಬೆನಿಫಿಟ್ ಮಾಡ್ಕೊಳ್ಳಿ ಒಂಜಿ ಸೀಟನ್ನು ಫೋಲ್ಡ್ ಮಾಡ್ತದೆ ಐನ್ಲ ಬೂಟ್ ಆದ ಕನ್ವರ್ಟ್ ಮಾಡ್ತೊಳ್ಳಿ ಅಲ್ಲೊಂಚೂರು ಐಟಮ್ ಪೂರ ದೀಪ್ಲೆಕ್ಕ ಪೂರ ಸ್ಪೇಸ್ ಮಾಡ್ತೊಳ್ಳಿ ಒಂಜ ಈ ಸೀಟನ್ನು ಸ್ಪ್ಲಿಟ್ ಮಾಡ್ಕೊಳ್ಳಿ ಒಂಜ ಈ ಸೀಟ್ನ ಸ್ಪ್ಲಿಟ್ ಮಾಡ್ಕೊಳ್ಳಿ ಎಂಕ್ಲ ಬಾಡಿ ಏತ್ ದಪ್ಪ ಉಳ್ಳೇರಿ ಐನ ಮಿತ್ತು ಡಿಪೆಂಡ್ ಆಪುಂಡು ಒಂಚೂರು ದಪ್ಪ ಐತನ ಹಾಕ್ಲಾಂಡ ಈ ಸೀಟ್ನ ಹಾಕ್ಲು ದೆತ್ತೊಂದು ಈ ಸೀಟ್ನ ಬೂಟ್ ಆದ ಕನ್ವರ್ಟ್ ಮಾಡ್ತೊಳ್ಳಿ ಈ ಜನ 2 ಸೀಟ್ನ ಸ್ಪ್ಲಿಟ್ ಮಾಡ್ಪಾರ ಆಪುಂಡು 2 ಸೀಟ್ನ ಫೋಲ್ಡ್ ಮಾಡ್ತದ ಜಾಸ್ತಿ ಸ್ಪೇಸನ್ನು ಬೋರ್ಡ್ನ ಮಾಡ್ತೊಳ್ಳಿ ಎನ್ನ ಲೆಕ್ಕೋಡು ಒಂಜಿ ಬೂಟ್ ಕೊರಿಯರ್ ಪಂಡಿ ಬೊಕ್ಕ ಸೀಟ್ನ ಸ್ಪ್ಲಿಟ್ ಮಾಲ್ತದ ಐಡ್ದು ಬೊಕ್ಕ ಅವೇನು ಬೂಟ್ ಆದ ಕನ್ವರ್ಟ್ ಮಾಡ್ಕೊಂಡ ಎಂಕ್ ದಾದನ ಒಂಜಿ ಕಂಫರ್ಟೇಬಲ್ ಆದ ಎಂಕ್ ಒಂಜಿ ಆತ ಒಂಜಿ ಫೀಲ್ ಆಪ ಜಯಬಣ್ಣ ಒಂಜಿ ವೆಹಿಕಲ್ ದೆತ್ತೊಂಡ ಅಂದ್ ಬಂಡ 5 ಮೆಂಬರ್ಸ್ ಪಯರಂದೇ ಒಂಜಿ ವೆಹಿಕಲ್ ದೆತ್ತೊಂದುಪ್ಪ ಆ ಜನಕ್ಕುಲೆಗೆ ಆ 5 ಮೆಂಬರ್ಸ್ ಏತ್ ಜನಕ್ಕೆ ಪೋಪು ನಂಚಿನ ಅಗ್ಲಿನ ಲಗೇಜ್ ಕ್ಯಾರಿ ಮಾಡ್ಕೊಂಡ ಬೂಟ್ ಸ್ಪೇಸ್ ಪ್ರತಿಯೊಂದು ಗಾಡಿಲ ಕೊರಡು ಒಂದೆಟ್ ಬೂಟ್ ಸ್ಪೇಸ್ ಎಂಚ ಉಂಡು ಕೇಂಡ ಸೊ ಓಕೆ ಅಂತ ಮಾಡೋಳಿ ಭಯಂಕರ ಎಡ್ಡೆ ಉಂಡು ಯಾವ ಬೂಟ್ ಸ್ಪೇಸ್ ಎಂಡ ಇಪ್ಪುನೆ ಈ ಗಾಡಿ ಬರ್ತದ LXi ವರ್ಷನ್ ವ್ಯಾಗನ್ ಅವರ್ ಉಪ್ಪುನಿ ಸೊ ದೆಟ್ ಪವರ್ ವಿಂಡೋ ಫ್ರಂಟ್ ಮಾತ್ರ ಅಡ್ಡ ಬರ್ಪುಂಡು 2 ಡೋರ್ ಪವರ್ ವಿಂಡೋ ಮಾತ್ರ ಬೊಕ ಮಿರರ್ ಅಡ್ಜಸ್ಟರ್ ಪೂರ ಮುಲ್ಪದಾಲ ಬರ್ಪುಜಿ ಮ್ಯಾನುವಲ್ ಅದು ಪಿದೆ ಹಿಡ್ದು ಕೈ ಪಾರ್ದು ಅಡ್ಜಸ್ಟ್ ಮಾಡ್ತೊಂಡು LXi ವರ್ಷನ್ ಖಾಲಿ ನಿಕ್ಲಿಗೆ ಮ್ಯಾನುವಲಿ ಪಿದೈ ಕೈ ಪಾರ್ದೆ ನಿಕ್ಲ ಸೈಡ್ ಮಿರರ್ನ ಅಡ್ಜಸ್ಟ್ ಮಾಡ್ತೊಂಡು ಸೊ ಒಂದೆಟ್ ಚೈಲ್ಡ್ ಸೇಫ್ಟಿ ಲಾಕ್ ಇಜ್ಜಿ ಮಿರರ್ ಲಾಕ್ ಉಂಡು ಬೇತೆ ಚೈಲ್ಡ್ ಸೇಫ್ಟಿ ಲಾಕ್ ಇಜ್ಜಿ ಬಲೆ ಇಂಟೀರಿಯರ್ ದು ಕೆಂಚ ಉಂಡು ಒಂಜಿ ಡೀಸೆಂಟ್ ಆಯ್ನ ಅಂಚನೆ ಇಂಟೀರಿಯರ್ ತುಲೆ AC ವಿಂಡ್ಸ್ ಉಂಡು ಅಂಚನೆ ಡಬಲ್ ಡಿನ್ ಸಿಸ್ಟಮ್ ಪಾರ್ಟ್ ಅಂಚಿನ ಆಪ್ಷನ್ ಉಂಡು ಬೇರೆ ಪಾರ್ತಿಜೆ ನನ್ನ ಫ್ರೆಂಡ್ ಮಾರುತಿ ಇದೆ ಬರ್ಪುನ ಅಂಚಿನ ತುಲೆ ಎಂದು ಪೂರ ಮಾರುತಿ ಇದೆ ಬರೋಂದಿತ್ತಿನ ಅಪ್ಪಾಗ ಸೊ ಮಾರುತಿ ಶೋರೂಮ್ ಉಡ್ದೆ ಕೆನ್ನೂಡ್ದಕ್ಕೆಲ್ಲ ಸಿಸ್ಟಮ್ ಪಾರ್ದಿರಿ
ಸೊ ಬೊಕ್ಕ ಇನ್ಸ್ಟ್ರೂಮೆಂಟ್ ಕ್ಲಸ್ಟರ್ ಮಸ್ತ್ ಸಿಂಪಲ್. LX ಸೈಡ್ ಅಂತೂ ನಿಕ್ಲಿಗೆ RPM ಮೀಟರ್ ಎಲ್ಲ ಬರ್ಪುಜಿ, VX ಸೈಡ್ ಬರೋದಿತ್ತು. ಸೊ LX ಸೈಡ್ ಅವಲ ಇಜ್ಜಿ. ಸೊ ಬೊಕ್ಕ ಸೆಂಟ್ರಲ್ ಕನ್ಸೋಲ್ ಬತ್ತ ಬಂಡ ಮೂಲು AC ಸ್ವಿಚಸ್ ಉಂಡು, ಬೊಕ್ಕ ಮೂಲು ಹೆಜಾರ್ಡ್ ಸ್ವಿಚ್ ಉಂಡು. ಡ್ಯಾಶ್ ಬೋರ್ಡ್ ಒಂಜಿ ಬಾಕ್ಸ್ ಕೊಡ್ತೇವೆ ತುಲೆ ಇಂದೆನ ಸ್ಪೇಸ್ ಇಂಚ ಉಂಡು, ಇದು ಜಾಗ ಉಂಡು ತೊಂದರೆ ಇಜ್ಜಿ. ಸಾಧಾರಣ ಐಟಮ್ ದಿವಲಿ ನಿಕ್ಲ ಡಾಕ್ಯುಮೆಂಟ್ಸ್ ಅದನ್ನ ದಿವಲಿ. ಬುಕ್ಕ ಡೋರ್ ಪ್ಯಾಡ್ಸ್ ಬತ್ತನ ಬಂಡ ಮೂಲು ಬಾಟಲ್ ಹೋಲ್ಡರ್ಸ್ ಇಜ್ಜಿ. ಬಾಟಲ್ ಹೋಲ್ಡರ್ಸ್ ಒಂಜಿ ಕೊರಡಿತ ಇಂಕೊಂಜಿ ಆಪುಂಡು ಬಾಟಲ್ ಹೋಲ್ಡರ್ಸ್ ಇಜ್ಜಿ. ಡೋರ್ ಪೂರ ಮಸ್ತ್ ಮಲ್ಲ ಒಂದೇನ ಡೋರ್ ಏತು ಓಪನ್ ಆಪುಡು ತುಲೆ, ಏತು ದಪ್ಪದಾಗಲ್ಲ ಆರಾಮಾದ ಪೋಲಿ, ಏತು ಜಾಗ ಉಂಡು ತುಲೆ ಇದೇ ಇರ್ತೋ ಜವೇನ್ ಮಸ್ತ್ ಮಲ್ಲ ಡೋರ್ ಏತು ದಪ್ಪದಾಗಲ್ಲ ಆರಾಮಾದ ಪೋದು ಕುಲ್ಲಲಿ ತುಲೆ. ದೆನ್ನ ಪ್ಲಾಟ್ಫಾರ್ಮೇ ಅಂಚ ಒಂಚೂರು ಬೇತ ಟೈಪ್ ಒಂದು ಗಾಡಿ ತುಲೆ ಆರಾಮಾದ ಬತ್ತು ಉಲೈ ಕುಲ್ಲಲಿ. ಡೋರ್ಲು ಪೂರ ಮಸ್ತ್ ಓಪನ್ ಅಪ್. ಎನ್ನ ಹೈಟ್ ಗಿತ್ತ ಸೀಟ್ನ ಅಡ್ಜಸ್ಟ್ ಮಲ್ದಿತ್ತೆ. ಎನ್ನ ಹೈಟ್ ಬತ್ತದ 5.6. ಸೊ ಬಲೆ ಪಿರವದ ಸೀಟ್ಗೆ ಪೋಯಿ ಎಂಚುಂಡು ಪಿರವದ ಸೀಟ್ ಕಂಫರ್ಟ್ ತೂದ್ವರ್ಕ ಬಲೆ ಪಿರವದ ಸೀಟ್ಗೆ ಪಾರ ನಮ್ಮ ಡೋರ್ ಏತು ಓಪನ್ ಆಪುದು ಕಬಲೆ. ಪಿರವದ ಸೀಟ್ ದ ಡೋರ್ ತುಲೆ ಏತು ಓಪನ್ ಆಪುಂಡು ತುಲೆ ಕಂಪ್ಲೀಟ್ 90 ಡಿಗ್ರಿ ಡೋರ್ ಓಪನ್ ಆಪುಂಡು. ಏತು ಕಂಫರ್ಟೇಬಲ್ ಅದು ಏತು ಆರಾಮಾದ ಕುಲ್ಲಲಿಂದ ಪಂಡ ತುಲೆ ಉಲೈ ಕುಲ್ಲೊಂದುಲ್ಲೆ. ಎನ್ನ ಹೈಟ್ ಏನ ಬಂದ್ಲಗನೆ 5.6. ಈತ್ ಸ್ಪೇಸ್ ತಿಕ್ಕುನ ಜಾಗ ಓವಾಲ್ಲ ನಿಕ್ಲೆ ಗಾಡಿ ಉಂಡ ತುಲೆ ಏತ್ ಜಾಗ ಒರಿದನ್ ತುಲೆ ಮಸ್ತ್ ಜಾಗ ಉಂಡು. ನಲ್ಲ ನೀರು ಮಾದುಪ್ಪು ಹೆಡ್ ರೂಮ್ ತುಲೆ ಏತ್ ಹೆಡ್ ರೂಮ್ ಒರಿದನ್ ನಲ್ಲ ಮಸ್ತ್ ಹೆಡ್ ರೂಮ್ ಒರಿತಂಡೆ. ಬುಕ್ಕ ಸೀಟ್ಲಾತ್ ಏತ್ ಲಾಂಗ್ ಲ ಪೋಲಿ ಯಾನ್ ಎಕಡೆ ಪಂಡಿಲೆ ಕಣ್ಣಿಗ್ಲಿಗೆ ಒಂಜಿ ಕಂಫರ್ಟೇಬಲ್ ಆದ್ ಏತ್ ದೂರಲ ಪೋದು ಒಂಜೇ ದಿನೊಟ್ಟು ಏತ್ ದೂರಲ ಪೋದು ಬರೋಳಿ ಈ ಗಾಡಿಡ್ ದಾಯಿ. ಈ ಗಾಡಿನ ರೆಕಮೆಂಡ್ ಮಾಡ್ತದುಲ್ಲಾರ ಬ್ರೋ ಒಂದು ನಿಗ್ಲೆಗ ವ್ಯಾಗನ್ ಅವರ್ ದಾಯಿ ತೋಜಾಂದುಲ್ಲಾರ ಬೇತವಾನ್ಲಂಜಿ ಗಾಡಿ ತೋಜಾದುಲೆ ತಂದ ಡೌಟ್ ಇತ್ತಂಡ ತುಲೆ ವ್ಯಾಗನ್ ಅವರ್ ಇಂಚ ವಾ ಸೆಗ್ಮೆಂಟ್ ದ ಗಾಡಿನ ಪಂಡ ಈ ಇನಿಯಾ ಅಂತ ತೋಜಾ ಒಂದಿನ ಗಾಡಿ 1000cc 3 ಸಿಲಿಂಡರ್ ವೆಹಿಕಲ್ 1000cc. ಸೊ ಈ ಗಾಡಿ ಖಂಡಿತ ನಿಗ್ಲೆಗ ಒಂದು ಅಶ್ಯೂರ್ಡ್ ಆದ 18 ಮೈಲೇಜ್ ಕೊರ್ಕೊಂಡು ಕಂಫರ್ಟೇಬಲ್ ನಿಗ್ಲೆಗ ಉವೇ ಕೊರತೆ ಇಜ್ಜಿ ಈ ಗಾಡಿಡ್. ಲಕ್ಸುರಿಲೆ ಉಂಡು. ಒಂಜಿ ಆಲ್ಟೋದೆ ತನು ಪರಂದು ಬಂಡ ಮಿನಿಮಮ್ ದುವೆ ಮಾಡಲ್ ಗಾಡಿ ಸೇಮ್ ಪ್ರೈಸ್ ಇಪ್ಪುಂಡು ರಡ್ಡೆರ್ದು ಲಕ್ಷ. ಸೊ ಒಂದು 2012 ಮಾಡಲ್ ನಿಗ್ಲು 2012 ಮಾಡಲ್ ಆಲ್ಟೋದ ತಂಡರ್ಲ ರಡ್ಡೆರ್ದು ಲಕ್ಷ ಉಂಟು. ಆಲ್ಟೋದ ಕಂಫರ್ಟೇಬಲ್ ಒಂದೇನ ಕಂಫರ್ಟೇಬಲ್ ಕಂಪೇರ್ ಮಾಡ್ತಾರ ಬಂಡ ಸೀರಿಯಸ್ ಅದು ಬಂದ್ಪೆ ಆಲ್ಟೋ ನಿಜವಾದ ಕಂಫರ್ಟೇಬಲ್ ಅದು ಉಪ್ಪುಜಿ. ಆಲ್ಟೋ ಒಂಜಿ ತರ ಕಮಿಟ್ಮೆಂಟ್ ವೆಹಿಕಲ್ ಬಂದ್ಲಿ ನಿಗ್ಲೆಗೆ ಒಂದೆರ್ಲ ಬೆಟರ್ ಮೈಲೇಜ್ ಕೊರು 22 ಮುಟಲ ಮೈಲೇಜ್ ಕೊರ್ಕೊಂಡು ಒಂದೆರ್ದು ಚೂರು ಬೆಟರ್ ಮೈಲೇಜ್ ಕೊರು ಅಂಡ ಕಂಫರ್ಟೇಬಲ್ ಒಂದು ಯೋಚನೆ ಮಾಡ್ತಂಡ ವ್ಯಾಗನ್ ಅವ್ರದ ಕಂಫರ್ಟೇಬಲ್ ಖಂಡಿತ ಆಲ್ಟೋ ಕೊರ್ಪುಜಿ. ಮುಲ್ಪ ತುಲೆ ಏತು ಆರಾಮಾದ ಕುಲ್ಲರ್ ಹಾಕೊಂಡು ಹೆಡ್ ರೆಸ್ಟ್ ಉಂಡು. LX ಸೈಡ್ ಹೆಡ್ ರೆಸ್ಟ್ ಉಂಡು ತುಲೆ ಮುಲ್ಪ LXi ವರ್ಷನ್ ಹೆಡ್ ರೆಸ್ಟ್ ಬರ್ಕೊಂಡು ಮಸ್ತ್ ಸ್ಪೇಷಿಯಸ್ ಕಾರ್ ಏತ್ ಜಾಗ ಉಂಡು ಪಂಡ ಉಲ ಹಿಡ್ದು ನಿಕ್ಕೆ ತೂನ ಗೊತ್ತಾವು. ಆಲ್ಟೋ ಭಯಂಕರ ಕಂಜೆಸ್ಟೆಡ್ ವೆಹಿಕಲ್ ಒಂಜಿ ಸಸ್ಪೆನ್ಷನ್ ಲಾತೆ ಈ ಗಾಡಿ ಕಂಪೇರ್ ಮಾಡ್ತಾನ ಸಸ್ಪೆನ್ಷನ್ ವೈಸ್ ಪೂರ ಆತ್ ಎಡ್ಡೆ ಪುಜಿ ಬಲೆ ಗಾಡಿನ ಬಲಿಪ ತೋಜಾವೆ ನಿಗ್ಲಿಗೆ ಅಪ್ಪಗೆ ಏನ್ ಕರೆಕ್ಟ್ ಅದು ಡೀಟೇಲ್ ಅದು ಬಂತ ಸಸ್ಪೆನ್ಷನ್ ಬಾಕಿದ ಡ್ರೈವಿಂಗ್ ಪೂರ ಇಂಚೆ ಪುಣದು ಬಂದು ಡ್ರೈವಿಂಗ್ ಮಾಡಿ ತೋಜಾವೆ. ಈ ಗಾಡಿದ ಡ್ರೈವಿಂಗ್ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಪನಿಯರ ದುಂಬು ಈ ಗಾಡಿದ ಸರ್ವಿಸ್ ಬಗ್ಗೆ ಒಂಚೂರು ಪಾತಿರ್ಗ 2010-12 ಮಾಡಲ್ ಗಾಡಿ ಪೂರ ಸರ್ವಿಸ್ ಇತ್ತೆಲ್ಲ ಅವೈಲೇಬಲ್ ಉಂಡಾದ್ಗೆಂಡ ಮಾರುತಿ ಏಪಲ ಫೇಮಸ್ ಎಂದು ಪಂಡ ಅಕಲ್ನ ಸರ್ವಿಸಿಗೆ ಮಸ್ತ್ ಫೇಮಸ್. ಎಂಚಿನ ಸ್ಪೇರ್ಸ್ ಬೋರ್ಡ್ ಪಂಡಲ 2-3 ಡೇಸ್ ಖಂಡಿತ ನಿಗ್ಲೆಗ್ ಏನು ಅವೈಲೇಬಲ್ ಆಪ್ಲೇಕ ಮಲ್ತು ಕೊರ್ಪೇರು. ಅವೇ ಮಾರುತಿ ಶೋರೂಮ್ದ ಒವ್ವೇ ಅಥವಾ ಇದ್ರ ಶೋರೂಮ್ಗೆ ಪೋಲೆ ನಿಗ್ಲೆಗ್ ಅವೇ ಒಂಜಿ ಮಲ್ಲ ಒಂಜಿ ಅಡ್ವಾಂಟೇಜ್ ಅಂತ ಪಂಡಿ ಐಕ್ ಬೋಡದೆ ಮ್ಯಾಂಗ್ಳೂರು ಮೇ ಬಿ ಹೈಯೆಸ್ಟ್ ಸಕ್ಸಸ್ಫುಲ್ ಆದ ಮಾರುತಿ ಸುಜುಕಿ ದಾಖಲ ವೆಹಿಕಲ್ ಸೇಲ್ ಆವೊಂದು ಪುನಿ. ಸೊ ತೋಲೆ ಇತ್ತೆ ಯಾನು ಈ ಗಾಡಿದ ಸಸ್ಪೆನ್ಷನ್ ಫೀಲ್ ಮಾಡ್ತಂದಿಲ್ಲ ಡ್ರೈವಿಂಗ್ ಮಾಡ್ತಂದು ಎಂಚ ಉಂಡು ಈ ಗಾಡಿದ ಸಸ್ಪೆನ್ಷನ್ ಅಂತ ಪಂಡ. ತೋಲೆ ಈ ಗಾಡಿದ ರೋಡ್ ಪ್ರೆಸೆನ್ಸ್ ಎಂಚ ಉಂಡು ನಿನ್ಗೆ ತೂಯಾರೈತೆ ಗೊತ್ತಾವೊಂದುಪ್ಪು. ಸೊ ಈ ಗಾಡಿದ ಒಂಚೂರು ಸಸ್ಪೆನ್ಷನ್ ವೀಕ್ ಆತಂದು ನಿಂಗೆ ಫೀಲ್ ಆವೊಂದುಂಡು. ಸಸ್ಪೆನ್ಷನ್ ವೀಕ್ ಆತಂಡು ಬೊಕ್ಕ ಒಂದೇನ ಎಂಡ್ ಜಾಯಿಂಟ್ ಪೂರ ಚೂರು ವೀಕ್ ಆದುಪ್ಪುಡು ಚೂರು ಸೌಂಡ್ ಬರೋದುಂಡು ದಾಯಂದು ಪಂಡ ಈಗ ಮೈನ್ ರೀಸನ್ 100% ಮ್ಯಾಗ್ವಿಲ್ ಆದುಪ್ಪುಂಡು. ಮ್ಯಾಗ್ವಿಲ್ ಪಾಂಡ ಗಾಡಿದ ಎಂಡ್ ಜಾಯಿಂಟ್ ಪೂರ ಚೂರು ಬೇಗ ವೀಕ್ ಆಪುಂಡು ದಯ ಪಂಡ ಮ್ಯಾಗ್ವಿಲ್ ಆತ ಸ್ಟಿಫ್ ಆದುಪ್ಪುಂಡು. ನಿಕ್ಲು ಒರಿಜಿನಲ್ ಓವು ಕಂಪೆನಿ ಕೊಡ್ದಿಪ್ಪೇರು ಅವೇಟೆ ಗಾಡಿ ಬೈ ಪಂಡ ಗಾಡಿದ ಲೈಫ್ ಪಂಡ ಈ ಎಂಡ್ ಜಾಯಿಂಟ್ ಲೈಫ್ ಪೂರ ಚೂರು ಜಾಸ್ತಿ ಬರ್ಕೊಂಡು ಬೊಕ್ಕ ಈ ಗಾಡಿ ಎನ್ನ ಫ್ರೆಂಡ್ ಗಿತ್ತೆ 6 ಪಂಡ್ಲೆಕ 6 ಲಾಂಗ್ ಪೋನಾಗ 18-19 ಮೈಲೇಜ್ ಬರ್ಪುಂಡು. ಯಾರಿಗೆ ಎಡ್ಡೆ ಮೈಲೇಜ್ ಯಾವ 6 ಒಂಚೂರು ಸ್ಮೂತ್ ಆದ ಡ್ರೈವಿಂಗ್ ಮಾಡ್ತಂದ ಬಂಡ ಉಬೇ ಗಾಡಿ ಇಲ್ಲ ಎಡ್ಡೆ ಮೈಲೇಜ್ ಬರ್ಪುಂಡು. ನಮಕಟ್ಟು ಸ್ಮೂತ್ ಆದ ಕೊನೆಯ ಟೈಮ್ ಇಪ್ಪಿಜಿ. ಸೊ ನಮ್ಮ ರ್ಯಾಶ್ ಆದ ಗಣದ ಗಾಡಿ ಮೈಲೇಜ್ ಕುಜಿ ಮೈಲೇಜ್ ಇಂದ ಬಂದ್ಬಿಡ ಏಪಲ ಇಂಚ ಅಂದ ಬಂಡ ವೆಹಿಕಲ್ಡ್
ಡ್ರೈವರ್ನ ಮಿತ್ತೆ ಮ್ಯಾಕ್ಸಿಮಮ್ ಒಂಜಿ ಡಿಪೆಂಡ್ ಆದುಪ್ಪುಂಡು ಬಿಕಾಸ್ ಎಂಕ್ ದಿಕ್ಕುನ ಮೈಲೇಜ್ ನನ್ನೂರಿಗೆ ದಿಕ್ಕುಜಿ ನನ್ನೂರಿಗೆ ದಿಕ್ಕುನ ಮೈಲೇಜ್ ಬುಕ್ಕುರಿಗೆ ದಿಕ್ಕುಜಿ ಬಿಕಾಸ್ ಅಗ್ಲ ಪಾಡ್ನ ಗೇರ್ ಕ್ಲಚ್ ಬ್ರೇಕ್ ಎಕ್ಸಲರೇಷನ್ ಪ್ರತಿ ಒಂಜಿಲ ಡಿಪೆಂಡ್ ಆದುಪ್ಪುಂಡು ಕೆಲವುದಾಗ್ಲ ಯೋಚನೆ ಮಾಡ್ತಾರೆ ದಾದ ಮಾರ ನಿನ್ನ ಆಲ್ಟೋ 20 ಮೈಲೇಜ್ ಕೊರ್ಪುಂಡು ಎಂಕ್ 14 ಕೊರ್ಪುಜಿ ಕೆಲವುದಾಗ್ಲ ಬಂದ್ಪೇರು ಇನ್ನ ಆಲ್ಟೋ 22 ಮೈಲೇಜ್ ಕೊರ್ಪುಂಡು ನಿನ್ನ ಗಾಡಿ ಮೈಲೇಜ್ ಕೊರ್ಪುಜಿ ಮೈಲೇಜ್ ಏಪಲ್ಲ ಡ್ರೈವರ್ನ ಮಿತ್ತೆ ಡಿಪೆಂಡ್ ಆದುಪ್ಪುಂಡು ಕೆಲವುದಾಗ್ಲ ಡ್ರೈವಿಂಗ್ ಮಾಡುವಾಗ ಕ್ಲಚ್ದ ಮಿತ್ತು ಚೂರು ಕಾರ್ನ ಅಪ್ಲೈ ಮಲ್ತುಪ್ಪೇರು ಕ್ಲಚ್ದ ಮಿತ್ತು ಕಾರ್ ದಿಯರ್ನೇ ಇಜ್ಜಿ ಸೊ ಕ್ಲಚ್ದ ಮಿತ್ತು ಚೂರು ಕಾರ್ ಒಂಚೂರು ಕಾರ್ ದಿಂಡಲ್ಲ ಕ್ಲಚ್ ಅಪ್ಲೈ ಆವೊಂದುಪ್ಪುಂಡು ಏತೋ ಜನಕ್ಕೆ ಮ್ಯಾಕ್ಸಿಮಮ್ ಅವು ಗೊತ್ತು ಬುಜಿ ಕೆಲವುದಾಗ್ಲ ಗಡಿ ಬಿಟ್ಟು ಟ್ರಾಫಿಕ್ ಇಡಾದಿಪ್ಪಡು ಗಾಡಿ ಚೂರು ದುಮ್ಮು ಮೂವಾಂಡ್ ಬಂಡ ಕ್ಲಚ್ದ ಮಿತ್ತಿರ್ದು ಕಾರ್ ದೆತ್ತು ಬಿಡ್ಲಿ ಗ್ಯಾರಂಟಿ ಗಾಡಿದ ಕ್ಲಚ್ದಲ್ಲ ಲೈಫ್ ಜಾಸ್ತಿ ಬರ್ಕೊಂಡು ಸೊ ಈ ಗಾಡಿದ ಬಗ್ಗೆ ಕಂಪ್ಲೀಟ್ ಆದ ಡೀಟೇಲ್ಡ್ ಆದ ತುಯ್ಯರಿತಾನೆ ನಿಗ್ಲಿಗೆ ಒಂಜಿ ಅಂದಾಜು ಬರ್ತುಪ್ಪುಂಡು ಸೊ ಯೋಚನೆ ಮಲ್ಪ್ಲೆ ಒಂಜಿ 2 lakhs 2.5 lakhs ಒಂಜಿ ಆಲ್ಟೋ 2012 ತನ್ನ ಎಡ್ಡೆನ ಒಂಜಿ ಎಡ್ಡೆ ಮೈಲೇಜ್ ಕೊರ್ಪುನಂಜಿನ 3 cylinder 1000cc ವ್ಯಾಗನ್ ಅವ್ರದ್ದು ತೊನ್ನ ಎಡ್ಡೆನ ನಿಕ್ಲಿ ಇತ್ತೆ ಯೋಚನೆ ಮಲ್ಪೆ ದಾಯ ಪಂಡ ಪೊಸತ್ತದೆ ತೊಗೊಳ್ಳೆ ತಂದು ನಿಗ್ಲು ಥಿಂಕ್ ಮಲ್ಪರ್ ಎಸ್ ಮೀಂದು ಪಂಡಲ್ಲ 7 lakhs 8 lakhs ಆಪುಂಡು ವ್ಯಾಗನ್ ಅವ್ರ ಇತ್ತೆ ನಾರ್ಮಲ್ ಅದು ತೊನ್ನ 1000 ಬರ್ಪುಂಡು 1200 ಇತ್ತೆ ರೆಡ್ ಬರ್ಪುಂಡು ಸೊ ಯಾನು ಆ್ಯಕ್ಚುಲ್ ಅದು ಈ ಗಾಡಿನ ದಾಯ ರೆಕಮೆಂಡ್ ಮಾಡ್ತದಿಲ್ಲ ಅಂತ ಪಂಡ ಒಂದು ಬಜೆಟ್ ಅದು ಓವಾಣ ಗಾಡಿ ಇತ್ತಂಡ ಎಂಕ್ ಪನ್ಲೆಂದು ಕಮೆಂಟ್ ಸೆಕ್ಷನ್ಲ ಇತ್ತು ಅಂಚನೆ ಇನ್ಸ್ಟಾಗ್ರಾಮ್ ಮಸ್ತ್ ಜನ DM ಮಲ್ತಿರ್ತಾರೆ ಬಜೆಟ್ ಗಾಡಿ ಪನ್ಲೆ ಕಂಫರ್ಟ್ ಬೋರ್ಡು ಬಜೆಟ್ ಬೋರ್ಡು ಅಂಚನೆ ಮೈಲೇಜ್ ಬೋರ್ಡು ಲಾಂಗ್ ಜರ್ನಿ ಪೂರ ಬೋರ್ಡು ಪಂಡ ಚೂರು ಕಂಫರ್ಟ್ ಬೋರ್ಡು ಯಾನು ಫಸ್ಟ್ ಯೋಚನೆ ಮಾಡ್ತಾ ಸೊ ಆಲ್ಟೋನೇ ಮಲ್ಪುಗ ಆಲ್ಟೋನೇ ಒಂಚೂರು ಬಜೆಟ್ ಗಾಡಿಂದು ಬೊಕ್ಕ ಯಾನು ಮಸ್ತ್ ರಿಸರ್ಚ್ ಮಾಡ್ತದು ಯೋಚನೆ ಮಾಡ್ತನಾಗ ಆ್ಯಕ್ಚುಲ್ ಅದು ಎನ್ನ ಕಣ್ಣಿಗೆ ಬರ್ನ ಕಾರ್ ಬಂಡ ವ್ಯಾಗನ್ ಅವರು ಐಟ್ 2010 2013 ಮುಟ ಮಾತ್ರ ಬತ್ತೀನಿ ಈ ಗಾಡಿ ಬಿಕಾಸ್ ಐದು ಬೊಕ್ಕ ಸ್ಟಿಂಗ್ರೇ ಎಂದು ನಿಕ್ಲಿ ಗೊತ್ತುಪ್ಪು ಗಾಡಿ ವ್ಯಾಗನ್ ಅವ್ರದ್ದು ಅಪ್ಡೇಟೆಡ್ ವರ್ಷನ್ ಸ್ಟಿಂಗ್ರೇ ಮಾಡ್ತೀರಿ ಐನೇ ಬುಕ್ಕ ವ್ಯಾಗನ್ ಅವ್ರಲ್ಲ ಮಾಡ್ತೀರಿ ಅವಳ ದೆತ್ತನೊಳ್ಳಿ ಬಟ್ ಅವು ಪೂರ ಬಜೆಟ್ ಅದು ಗ್ಯಾರಂಟಿ ತಿಕ್ಕುಜಿ ಯಾನು ಈ ಗಾಡಿನ 100% ರೆಕಮೆಂಡ್ ಮಾಡ್ಬೇಕು 36 ಲೀಟರ್ಸ್ ನಿಕ್ಲಿಕ್ಕೆ ಒಂದಿಟ್ಟು ಟ್ಯಾಂಕ್ ಕೆಪಾಸಿಟಿ ಪೆಟ್ರೋಲ್ ಟ್ಯಾಂಕ್ ಕೆಪಾಸಿಟಿ ಉಂಟು ಈ ಗಾಡಿಡ್ ಬುಕ್ಕ LPG ವರ್ಷನ್ ಬರ್ಪುಂಡು ಬೋಡ್ಚಿ ಅವು ಪೂರ ದೆತ್ತ ನೋಡ್ಚಿ LPG ವರ್ಷನ್ ಪ್ಯೂರ್ ಪೆಟ್ರೋಲ್ ಬಲ್ತಿನ ಗಾಡಿ ದೆತ್ತೊನ್ಲೆ ಲೈಫ್ ಎಲ್ಲ ಜಾಸ್ತಿ ಬರ್ಪುಂಡು ಒಂದೇನ ಲುಕ್ ವೈಸ್ ಆತೆ ಒಂದೇನ ಕಲರ್ ಆದಿಪ್ಪು ಪ್ರತಿಯೊಂದು ಜಟ್ಲ ಈ ಗಾಡಿ ಒಂಜಿ ಥರ ಪ್ರೀಮಿಯಂ ಲುಕ್ನೇ ಕೊರುನು ಮೇಯ್ನ್ ದಾದ ಪಂಡ ಒಂದೇನ ಡೋರ್ ಪುರ ಒಂಜಿ ಚೂರು ಏಜ್ ಆಯ್ನಕ್ಲೆಗ್ ಇಲ್ಲ ಇತ್ತೇರ್ನ ಪಂಡ ಆಕ್ಲೇನು ಕುಲ್ಲಾಯರ ಪೂರ ಮಸ್ತ್ ಈಸಿ ಆಪುಂಡು ಆತು ವೈಡ್ ಆದ್ ಡೋರ್ಸ್ ಪೂರ ಓಪನ್ ಆಪುಂಡು ಲುಕ್ ವೈಸ್ ಆತೆ ಮಸ್ತ್ ಎಡ್ಡೆ ಲುಕ್ ಉಂಡು ಗಾಡಿ ಸೀಟಿಂಗ್ ಆದಿಪ್ಪು ನಿಕ್ಲೆ ಕುಲ್ಲರ್ಲ ಭಯಂಕರ ಕಂಫರ್ಟೇಬಲ್ ಅದು ಆರಾಮ ಆದಿಪ್ಪುಂಡು ಇಂಜಿನ್ದ ಬಗ್ಗೆ ಪಾತೆರ ಪೋಂಡು 1000cc ಎಡ್ಡೆ ಪವರ್ಲ ಉಂಡು 19 Nm ಟಾರ್ಕ್ಲ ಉಂಡು ಸೊ ಈ ಗಾಡಿನ 100% 2,45,000 2,50,000 ಮುಟ್ಟಲ ಈ ಗಾಡಿನ ಈ ಗಾಡಿಗೆ ಕೊರ್ದು ಖಂಡಿತ ದೇತನೊಳ್ಳಿ ಯಾನು ರೆಕಮೆಂಡ್ ಮಲ್ಪೆ ಬೊಕ್ಕ ಕೆಲವುದಕ್ಕೆಲ್ಲ ವೆಹಿಕಲ್ ಟೇಸ್ಟ್ ಒಂಜೊಂಜಿ ನಮನೆ ಇಪ್ಪುಂಡು ಸೊ ಬೇತೆ ಗಾಡಿలో వాళ్ళ ಬಜೆಟ್ ಬೇತೆ ಕಂಪೆನಿದ ಆ ಒಂದು ಪಂಡ ಸೊ ಆ ಗಾಡಿನ ತೋಜಾರ ಖಂಡಿತ ಟ್ರೈ ಮಲ್ಪೆ ಯಾನು ಇನಿ ಮಾಲ್ತನ ಈ ವ್ಯಾಗನ್ ಆರ್ದ ವಿಡಿಯೋ ನಿಗ್ಲಿಗೆ ಮಸ್ತ್ ಇನ್ಫಾರ್ಮೇಶನ್ ಕೊರ್ದು ಪುಣೆನ್ವೆ ಒಂಜಿ ಗಾಡಿದ ಇನ್ಫಾರ್ಮೇಶನ್ ಕೊರೊಂದು ಮಂಡ ಇಟ್ಟು ಮಸ್ತ್ ರಿಸರ್ಚ್ ಇಪ್ಪುಂಡು ಮಸ್ತ್ ತೆರೆ ನೋಡಪ್ಪುಂಡು ಯಾನು ಒಬ್ಬೇ ಒಂಜಿ ಗಾಡಿದ ವಿಡಿಯೋ ಮಲ್ಪನಾಗಲ್ಲ ಜಾಸ್ತಿ ಟೆಕ್ನಿಕಲ್ ಆದು ಪಂಡ್ರ ಪೋಪುಜಿ ಟೆಕ್ನಿಕಲ್ ಆದು ಪಂಡೆಂದು ಪಂಡ ಏತೋ ಜನಕ್ಕೆ ಅರ್ಥ ಆಪುಜಿ ಯಾನು ಮಸ್ತ್ ಲೋಕಲೈಸ್ ಮಾಡ್ತದೆ ಐನ ಎಲಬ್ರೇಟ್ ಮಾಡ್ತಂದಿಲ್ಲ ಏರೆಗಲ ನಾರ್ಮಲ್ ಆದು ವಿಡಿಯೋ ತೂಪ್ನಾಗಲ್ಲ ಇತ್ತೆ ನಮ್ಮ ವಿಡಿಯೋ ವರಿ ತೂಂದುಲೇರದು ಮಂಡ ಇಟ್ಟು ಟೆಕ್ನಿಕಲ್ ಆದ ಯಾನು ಜಾಸ್ತಿ ಪನ್ನೊಂದು ಉಪಾಯ ಎಂದು ಪಂಡ ಅವು ಏತೋ ಜನಕ್ಕೆ ಅರ್ಥ ಆಪುಜಿ ಇಂಬಿ ದಾದ ಪನ್ನೊಂದುಲ್ಲೆ ಇತ್ತನಿಕ್ಲು ಬೇತೆ ಕೆಲವು ಹಿಂದಿ ಇಂಗ್ಲೀಷ್ ಪನ್ಪೇರು ಕೆಲವುದ ಟೆಕ್ನಾಲಜಿದ ಬಗ್ಗೆ ಬರ ಪನ್ನೊಂದು ಪೋಯ ಎಂದು ಪಂಡ ಆ ವಿಷಯ ಏತೋ ಜನಕ್ಕೆ ರೀಚ್ ಆಪುಜಿ ದಯ ಪಂಡ ಅರ್ಥನೇ ಇಜ್ಜಿಂದ ಎಂಕ್ಲ ಪಂಡುದಲ ಸುಖ ಇಜ್ಜಿಂದ ಎನ್ನ ಒಂಜಿ ಅನಿಸಿಕೆ ಸೊ ಯಾನ್ ಐಕು ಬೋರ್ಡ್ ಅದು ಏತ್ ಲೋಕಲೈಸ್ ಮಲ್ತಾ ಹಾಪುಂಡು ನಾರ್ಮಲ್ ಆದ್ ಒಂಜಿ ವೆಹಿಕಲ್ ತೊಂದ್ರೆ ದಾದಾಪುರ ಬೋರ್ಡು ಅವೇನು ಮಾತ್ರ ಯಾನ್ ಈ ವಿಡಿಯೋ ಪನೊಂದು ಪೋಪುನಿ ಈ ಗಾಡಿದ ಹಿಸ್ಟಿಲ್ನ ಬಗ್ಗೆ ಬರ ದಾಯ ಪನ್ಪುಣಿಂದ ಮಂಡ ಕೆಲವುದಕ್ಲು ಗಾಡಿ ಯೂಸ್ ಮಲ್ಪೇರು ಆ ಗಾಡಿ ಎಂಚ ಲಾಂಚ್ ಆಂಡ್ ದಾಯ ಲಾಂಚ್ ಆಂಡ್ ಪಂಡ ಏತೋ ಜನಕ್ಕೆ ವಿಷಯನೇ ಗೊತ್ತಿಪ್ಪ ಐನ್ ನಮ್ಮ ತೆರಿದಿಪ್ಪೋಡು ದಾಯ ತೆರಿದಿಪ್ಪೋಡು ಮಂಡ ನೆಕ್ಸ್ಟ್ ಬೇತೆ ಫ್ಯೂಚರ್ಡು వాళ్ళ ಗಾಡಿದೆ ತೊನ್ನಾಗ ಆ ಗಾಡಿದ ಹಿಸ್ಟ್ರಿದ ಮಿತ್ತಲ ಡಿಪೆಂಡ್ ಆದಿಪ್ಪುಂಡು ಸೊ ಏತ್ ಸೇಲ್ ಆಂಡ್ ಏಪ ಲಾಂಚ್ ಆಂಡ್ ದಾಯ ಲಾಂಚ್ ಆಂಡ್ ತೆರಿಯೋನ್ನ ಸೊ ಯಾನು ಏತ್ ಆಪುಂಡು ಆತ ಎಂಕ್ ತೆರಿನ ವಿಷಯ ನಾನು ನಿಗ್ಲಿಗೆ ಶೇರ್ ಮಲ್ಪೇರೆ ಯಾನು ಟ್ರೈ ಮಾಡಿದೆ ಯಾನು ನನ್ನ ಇನ್ಸ್ಟಾಗ್ರಾಮ್ ಪೇಜ್ದ ಒಂಜಿ ಸ್ಕ್ರೀನ್ ಶಾಟ್ ಪಾಡ್ದುಪ್ಪೆ ಏರೆಗಾನ್ಲ ಡೌಟ್ ಇತ್ತಂಡ ನಿಕ್ಲು ದಾದಾನ್ಲ ಡೌಟ್ ಇತ್ತಂದು ಪಂಡ ನಿಕ್ಲನ ಡೌಟನು ಎಂಕ್ DM ಮಲ್ತು ಕೇನೊಳ್ಳಿ ಖಂಡಿತ ಯಾನು ಫ್ರೀ ಆದಿತ್ತನ ನಿಗ್ಲಿಗೆ ಪ್ರತಿಯೊಂದು ವೆಹಿಕಲ್ದಲ್ಲ ಎಂಕ್ ತೆರಿನ ಇನ್ಫಾರ್ಮೇಷನ್ ಯಾನು ನಿಗ್ಲೆ ಕೊರ್ಪೆ ಗಾಡಿ ಹೊಸ ಗಾಡಿದೆ ಆದಿಪ್ಪು ಪರ ಗಾಡಿದೆ ಆದಿಪ್ಪು ನಿಗ್ಲಿಗೆ ಒಂಜಿ ಹೆಲ್ಪ್ಫುಲ್ ಆದುಪ್ಪುಂದುಲ್ಲ ಯಾನು ಎನ್ನದು ಈ ವಿಡಿಯೋಲ ನಿಗ್ಲಿಗೆ ಮಸ್ತ್ ಹೆಲ್ಪ್ಫುಲ್ ಆದಿತ್ತಂದು ಯಾನು ಎನ್ನು ದಾದಾನ ಪಣಿಯಾರ ಬುಡ್ದು ಬೋದಿತ್ತಲ್ಲ ಐನ್ ನಿಗ್ಲಿಗೆ ಡೌಟ್ ಇದ್ದಾನೆ ಎಂಕ್ ಇನ್ಸ್ಟಾಗ್ರಾಮ್ DM ಮಲ್ಪ್ಲೆ ಜನ ಕಮೆಂಟ್ ಮಾತು ಕೇನ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏನ ವೀಡಿಯೋ ನಾಯ್ನಾತ್
ಫೇಸ್ಬುಕ್ ಏರ್ ಮಸ್ತ್ ಜನ ವೀಡಿಯೋಸ್ ತೂಂದುಲ್ಲೇರು ಬಟ್ ಏರ್ಲ ವೀಡಿಯೋಗು ಫಾಲೋ ಮಾಡ್ತೊಂದಿದ್ದೀರಿ ಎನ್ನ ವೀಡಿಯೋನು ತೂದು ಅಂಚನೆ ಎನ್ನ ಪೇಜಿನ ಫಾಲೋ ಮಾಡ್ತೊನ್ಲೆ ಯೂಟ್ಯೂಬ್ ತೂಪಿನಾಗಲೇ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಇಂಗ್ಲಿಗೆ ಒಂಥರ ಮೋಟಿವೇಶನ್ ತಿಕ್ಕೊಂಡು ಅವಳ ಕಮೆಂಟ್ ಮಾಡ್ಪ್ಲೆ ಆಯ್ನಾತ ನಿಗಲ ಫ್ರೆಂಡ್ಸ್ನಾಗ್ಲಿಗೆ ನಿಗಲ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಏನಾಳ ವೆಹಿಕಲ್ ದೆತ್ತೋನಾಗ್ಲಿತ್ತಾನ ಸೆಕೆಂಡ್ ಹ್ಯಾಂಡ್ ವೆಹಿಕಲ್ ದೆತ್ತೋನಾಗ್ಲಿತ್ತಾನಾಗ್ಲಿಗೆ ಮಸ್ತ್ ಯೂಸ್ಫುಲ್ ಆದಿಕೊಂಡು ಸೊ ನನ್ನೋರಿಯಾಗ ನಿಗ್ಲಿರ್ದಾದಲ್ಲ ಹೆಲ್ಪ್ ಆಯ್ಲೆ ಕಾಪುಂಡು ಹೆಂಗೆ ಒಂಜಿ ಪ್ರೋತ್ಸಾಹ ದಿಕ್ಕಲೆ ಕಾಪುಂಡು ಸೊ ಆ ಪ್ರೋತ್ಸಾಹ ನಿಗ್ಲು ಕೊರೊಂದಿಪ್ಲೆ ಮಸ್ತ್ ವೀಡಿಯೋನ ಮಾಡ್ತೊಂದಿಪ್ಪುಗ ಡಿಫ್ರೆಂಟ್ ಆಯ್ನ ವೆಹಿಕಲ್ ಮಾಡ್ತೊಂದಿಪ್ಪುಗ ನೆಕ್ಸ್ಟ್ ನಿಗ್ಲೆ ಬೋಡಾತ ಝೆನ್ ಮೇ ಬಿ ಬರ್ಪುಂಡು ಸೊ ಎನ್ನ ಫ್ರೆಂಡ್ ಒಂಜಿ ಝೆನ್ ಅನಕೆ ಅಂದೆ ಝೆನ್ನದ ಬಗ್ಗೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆಯ್ನ ಅಂಚಿನ ಪನಿಯರ್ನೇ ಭಯಂಕರ ಎಕ್ಸೈಟ್ಮೆಂಟ್ ಇರಲಿಲ್ಲ ಆತ ವಿಷಯಲುಂಡು ಈ ಗಾಡಿ ಕಂಪೇರ್ ಮಾತ್ರ ನಲ್ಲ ಜಾಸ್ತಿ ಉಂಡು ನೆಕ್ಸ್ಟ್ ಒಂದೆರ್ಲ ಜಾಸ್ತಿ ಇನ್ಫಾರ್ಮೇಟಿವ್ ಆಯ್ನ ಅಂಚಿನ ವೀಡಿಯೋನ ಮಾಲ್ತೊಂದು ಪೋಯಿ 2 ವೀಲರ್ಸ್ಲ ಮಾಲ್ತೊಂದುಲ್ಲೆ ಕೆಲವು ವೀಡಿಯೋ ಪೂರ ಎಡಿಟಿಂಗ್ ಇಡುಂಡು ಸೊ ನಿಗಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಾಡು ತಿಕ್ಕಿಗ ನಾನೊಂದು ವೀಡಿಯೋಡು ಬಾಯ್ ಬಾಯ್.